ಪಜಿಕರನ ಬೈಪಾವನ ಅಂಚಿನೊಂಜಿ ಕಾರ್ಯಗೂ ಇತ್ತೆ ತಯಾರು ಮಂತೊಂದುಲ್ಲೆರ್. ನರಿನ ಕಾರಣದ ಇದ್ದಿದ್ದೆ ಮುಲ್ಪ. ನಮಸ್ತೆ ಎಲ್ಲರಿಗೂ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಿಸೆಸ್ ವ್ಲಾಗ್ಸ್. ಫ್ರೆಂಡ್ಸ್, ಏನಂತ ಹೇಳಿದ್ರೆ, ನಾನು ಈ ಮೊದಲೊಂದು ವಿಡಿಯೋ ಹಾಕಿದ್ದೆ, ಮಡಕೆ ಮಾಡೋದು ಹೇಗೆ ಎನ್ನುವುದನ್ನು ಎಲ್ಲ ವಿವರವಾಗಿ ನಾನು ವಿಡಿಯೋ ಹಾಕಿದ್ದೆ. ಅದರ ಮುಂದಿನ ಭಾಗವನ್ನು ನಾನು ಇವತ್ತು ನಿಮಗೆ ತೋರಿಸಲಿಕ್ಕಿದ್ದೇನೆ. ಅಂದರೆ ಈ ಮಡಕೆ ಮಾಡಿದ ನಂತರ ಬಿಸಿಲಲ್ಲಿ ಒಣಗಿಸಿ ಅದನ್ನು ಒಂದು 100-200 ಆಗುವಷ್ಟು ಮಾಡಿಡ್ತಾರೆ. ನಂತರ ಅದನ್ನು ಬೆಂಕಿಯಲ್ಲಿ ಸುಡ್ತಾರೆ, ಬೆಂಕಿಯಲ್ಲಿ ಬೇಯಿಸುವುದು ಹೇಗೆ ಅನ್ನೋದನ್ನು ನಾನು ನಿಮಗೆ ಇವತ್ತು ತೋರಿಸ್ತೇನೆ. ಮಡಿಕೆ ಮಾಡುವ ವಿಡಿಯೋವನ್ನು ಯಾರೆಲ್ಲ ನೋಡಿಲ್ಲ ಅವರು ನೋಡಿ, ಮತ್ತು ಸಬ್ಸ್ಕ್ರೈಬ್ ಮಾಡಿ. ನನ್ನ ಎಲ್ಲ ವಿಡಿಯೋಗಳನ್ನು ನೋಡಲು ನೀವು ಸಬ್ಸ್ಕ್ರೈಬ್ ಮಾಡಿ. ಕಟ್ಟಿಗೆಯನ್ನು ಹೀಗೆ ನೆಲಕ್ಕೆ ಸಮವಾಗಿ ಇಟ್ಟುಕೊಂಡು ಬರ್ತಾರೆ. ಎಲ್ಲಿ ಕೂಡ ಎತ್ತರದ ಗಿಲ್ಲದಾಗ ಇಟ್ಕೊಂಡು ಬರ್ತಾರೆ. ನಾವು ಮುಂದೆ ತುಳುವಿನಲ್ಲಿ ಮಾತಾಡುವ. ಪಜ್ಜಿಕರನು ಬೇಯ್ಪಾರ ಬಡದು ಮನ್ಪುನ ಆವೆದ ಗುಂಡಿ. ಈ ಆವೆದ ಗುಂಡಿಗೆ ಇತ್ತೆ ಕಣಕ್ಕೆ ಸೆಟ್ ಮಂತೊಂದುಲ್ಲೆರ್. ಎದುರುಗು ಹಾಂ, ಕಣಕ್ಕೆ ತೋಜುಂಡು, ತಿರ್ತು ತೋಜುಂಡು. ಹಾಂ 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 ಕರದಿ ಪಜಿಗರ ಕಟ್ಟು. ಅಪ್ಪ ಎದುರುಗಿಂಚ ದಿವಡತೆ. ಹಾಂ ಹಾಂ ತೊಂದರೆ ಎದ್ದಿ ಬೋಡ್ಚಾವು ಕಣಕ್ಕೆ ತೋಜುಂಡು ತಿರ್ತು ಅಂದ ತೊಂದರೆ ಎದ್ದು ಯಾರು ಈ ಒಂದು ಬೈತ ಸೂಡಿಗಳು ಒಂದು ಐನು ಪಜ್ಜಿ ಕರ ಕಟ್ಟನಾಗ ಐನು ಅಡಿಕೆ ರೀತಿ ತೆರೆ ರೀತಿ ಕಟ್ಟಿರ. ಹಾಂ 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 ತೆರಿಯ. ಸರಿ. ಅಕ್ಕ ಈರ್ನ ಇನಿ ಒಂಜಿ ಹೆಲ್ಪ್ ಆತ. ಮನ್ಪ್ಲೆ ಮಲ್ಲಡ ಬಳೆ ಅಂತ ಸರಿಕೊಂಡು ಎಲ್ಲಿಯವ Dua. ಈ ಕರಕ್ಲು ಪೂರ ದೊಂಬುಡುಲುಂಗಣ ಕರಾತ ಪೂರ ಅಂದು ಪೂರ ದೊಂಬುಡುಲುಂಗಣ ದೊಂಬುಡು ಯಾರಂದಿನೆಗ್ ಎಂಕಲ ಅಗುಡೆ ಮಾಡ್ತಿ ಅಟೋಲಿಂಗೇಟ್ ಕಂಕಣೆ ಮಾಡ್ತಿ ಐನ ಅಗುಡೆ ಜಮಿತ್ತು ಉಳುಂಗಾದೆ ಉಳುಂಗಾದೆ ಇಂದೆಟ್ಟು ಇರಿ ಅಗುಡೆ ಪಾಡ್ದು ಉಳುಂಗಾದ ರಥ
ಈ ದೊಂಬು ಜನ ಐಟು ಉಂಗವಣಿ ಹಿಡಿದು ಸೂ ಬಾಡ್ತು ಹಾಂ ಹಾಂ ಅಂಚ 5 ಬುಕ್ಕು 5 ಈ ಕ್ರಮಡು ನಿನ್ನೆ ಇಂಕಲ ಈ ನಿನ್ನ ಕರ ಕಣಕ್ಕಣಿ ಹೋಯ್ತದೆ 5ನೇ ಮೇಲಿಗೆ ನಿನ್ನೆ ಕಂಕಣ ಉಂಡು ಕಂಕಣ ಬಾಡುವಂತ ಬರ್ಪುಣಿತ್ತೆ ಮತ್ತೊಂದುಲ್ಲ ಕಂಕಣ ನನ್ನ ತೈಕ ಕೆಲಸ ಉಂಡೈಕು ನನ್ನ ಮುಚ್ಚೋಡಲ್ಲ ಇತ್ತೆ ಈ ಕರಣ ಬೆಯ್ಪವನ ಉದ್ದೇಶ ಬಂಡ ಅವು ಗಟ್ಟಿ ಬರಿಯರು ಬಡ ಅವು ಗಟ್ಟಿ ಬೆಪ್ಪಾಜಿನ ಮಣ್ಣದ ಪಾತ್ರ ಬೆಪ್ಪಾಜಿನ ಪ್ರಯೋಜನ ಇದ್ದಿ ಹೆಚ್ಚಿನ ನೆಕ್ಕಲ್ಲ ಈ ಮಣ್ಣದ ಪಾತ್ರ ಬೆಯ್ತದೇ ಚಿಕ್ಕುಡು ಪಜಿಟ್ಟು ಉಪಯೋಗ ಮಾಡ್ಬೋದು ಸುತ್ತಿ ಗೊತ್ತು ಅಂದಂದಂದು ಪಜಿಟ್ಟು ಒಂಜಿ ತಾಗದೆ ಬಿಡಂಡತ ಈ ನೆಕ್ಕು ಮೂಜಿ ಕ್ವಿಂಟಾಲ್ 4 ಕ್ವಿಂಟಾಲ್ ಯಾರಂದು 4 ಕ್ವಿಂಟಾಲ್ ಕಣಕ್ಕೆ ನೆಕ್ಕು ಈ ತಕ್ಕ ಪಾತ್ರ ಬೇಯ್ಪವನ ಬೋಡಪುಡು 4 ಕ್ವಿಂಟಾಲ್ ಕಣಕ್ಕೆ ಬೋಡಪುಡು 5 ಕ್ವಿಂಟಾಲ್ ಕಣಕ್ಕೆ ಬೋಡಪುಡು ಓ ಅಬಂಡೈತೆ ಇದು ಕಟ್ಟನ್ ಬಂಡ ಕೆಲವು ತಗಲಿ ಅಂದಾಜು ಅಂದಂದು ಕ್ವಿಂಟಾಲ್ ಒಂದು ಚೂಡ ಪುದ್ದೆ ಸಾಧಾರಣ ಒಂಜಿ 15 ಪುದ್ದೆ ಕೊಡು 15 ಕಟ್ಟ ಕಣಕ್ಕೆ ಎಂಟು ದೂರದಲ್ಲಿ ಕ್ರಮ ಒಂಜಿ 100 ಪಾತ್ರ ಬೇಯ್ಪವನ ಇದು 15 ಕಟ್ಟ ಕಣಕ್ಕೆ ಬೋಡಪುಡು ಮುಕ್ಕು ಒಂಜಿ 100 ಸುಡಿ ಬೈ ಬೋಡಪುಡು ಈ ಬಯ್ಯವು ಪಂಡ್ಲ ಜಾರ ಅಂದ ಲೆಕ್ಕ ನಮ್ಮ ದಿಯರತಾವ ಅಂದವು ಅಡಿ ಈ ಕಣಕ್ಕೆ ಪಜ್ಜಿಗರತ ಕಣಕ್ಕೆ ಒತ್ತು ಎರವಲ್ಲಿ ಅಂಚೆ ಬೈತ ಚೆಂಬೆ ಮಾಡ್ತದೆ ಐನ ಅಡಿಕದಿರು ಅಂಚ ಬೈತ ಚೆರಿಯ ಮಾಡ್ಬಿಡಿ ಬೈತ ಚೆಂಬೆ ನೆನಪಿರಿ ಚೆಂಬೆ ಬೈತ ಚೆಂಬೆ ಅಂಚ ಇದು ಆಗ್ತದೆ ನಾನು ನಿನ್ನ ಫುಲ್ ಈ ಕರೆ ಎತ್ತುಂಟು ಈ ಕಣಕ್ಕೆ ಎತ್ತು ಜಾಗ ಹೋಯ್ತು ಅದು ಜಾಗ ಫುಲ್ ಹೌದು 5 ಬುಕ್ಕ ಇನ್ನು ಬೇತೆ ಬುಕ್ಕದ 5 ಬುಕ್ಕ ಮಂಟೊಂದು ಕೂಡ ಇತ್ತೆ ಈ ಆವೆದ ಗುಂಡಿಗಿತ್ತೆ ನಿಕ್ಲಿಂಚ ಕರ ದೀಪುನಿಕ್ ದುಂಬು ಒಂಜಿ ಬಳಸುನ ಒಂಜಿ ಕ್ರಮ ಮಂತು ಅಂತಾರೆ ದುಂಬು ಅವು ಐನ ಅಜ್ಜನ ಕಾಲ ಇತ್ತು ನಾವು ಅಂತ ಜಾಗ ಇಲ್ಲ ಕೆಲವು ಜಾಗ ಅಜ್ಜನ ಕ್ರಮ ಇತ್ತು ನೀನು ಶುರು ಮಾಡ್ಬಿಡಿ ದುಂಬು ಒಂಜಿ ಕುಟು ಮೀನಿಲ್ಲ ಪುಂಡಿಲ್ಲ ಅದೆಲ್ಲ ಮಾಡ್ತಾವು ಹೆಣ್ಣ ಬಾವಿ ಎರಡು ಒಂದು ಚಾರ್ಟ್ ಬಾವಿ ಒಂದು ಮಾಡ್ಕೊಂಡು ಅವು ಅಂಚೆ ಮಾಡ್ಬಿಡ ಉದ್ದೇಶದ ಆಯ್ತವ ಆ ಉದ್ದೇಶದಿಂದ ನಮ್ಮ ಒಂಜಿ ಜಾಕೆಟ್ ಕಡಪು ತೆಗೆದಿದ್ದಾರೆ ಎಲ್ಲ ಇಟ್ಕೊಂಡು ಉಳಿದನ ಕಡಪು ಅದು ನಾವು ಕಡಪು ಇಪ್ಪುಳದ ಐಕ್ ಒಂಜಿ ಅವರಣೆ ಕೊರತು ನೆನೆ ಶುರು ಮಾಡ್ಬಿಡಿ ಪಂಡ ನೆಕ್ ದಾಲ ಅಂಚಿನ ಬಾದಾಗ ಬರಿಯರೆ ಬಳ್ಳಿ ಇತ್ತ ಕಳಿತ ಟೈಮ್ ಕಳಿ ಗುಣ ತೆಗೆದು నేను ಪೂರ ಶುದ್ಧ ಮಾಡ್ತಿದ್ದೆ ಕುರ್ಜಿ ಮಾತ ನೀರು ಸಾಯ್ತದೆ ಕೊಟ್ಟೆ ಅವು ನೆನ್ನೆ ಉಳೈದಿದ್ಮೇಲೆ ಕರಬಿ ಪತಾತ ನೆನ್ನೆ ಉಳೈದಿದ್ದೆ ಅವು ಬುಕ್ಕು ಅವು ಅಂಡ ಬುಕ್ಕ ಮಾಡ್ಬೇಕು ಅಂತ ನೆನ್ನೆ ಇದು ಪಾಯ್ಟ್ ಬಂಡೆ ಯಾವು ಅವು ಮಾಡ್ತದ ಜೋಡಿ ಇತ್ತೆ ನೆಟ್ಟು ಸಾಧಾರಣ ಏತ್ ಕರ ಉಪ್ಪು ನೆಟ್ಟು ಒಂದು ಆತಿ ಒಂದು 150 ಪಾತ್ರ ಒಳ್ಳೆ ಬೈತದೆ ಸರಿ ಆತಿ ಎಡ್ಡೆ ಸಿಕ್ಕರೆ 150 ಪಾತ್ರ ಈ ಬುಕ್ಕೈನ ಮಾತ್ರ ಲೆಕ್ಕ ಮಾಡ್ತದೆ ಅಂದ ಈ ಬಿಪ್ಪೈತ ಆಯ್ನೆದ ಬುಕ್ಕು ನಿನ್ನ ಪೂರ ದೆತ್ತದ ಆಯ್ನೆದ ಬುಕ್ ಎಲ್ಲೇ ಐನಿ ಎತ್ತಿದ್ದೆ ಐಟಿ ಕೆಲವು ಎಲ್ಲ ಮಿಚ್ಚಿ ಮತ್ತೆ ತಿಪ್ಪು ಐಕ್ಕೆ ಐದು ಪೂರ ದೆತ್ತ ಆಯ್ನೆದ ಬುಕ್ ಐದು ಸೂಟು ಬುಕ್ಕ ಲೆಕ್ಕ ಅಂತದೆ ಒಂದೇ ಚೈಲ್ ಹೋಗುದು ಇದನ್ನ ಎಂಕಲ ಜಾತ್ರೆ ಅಡಿಯನ್ನು ಕೊಡಪುಳ್ಳ ಇದೊಂದು ಅಂದಾಜು ಲೆಕ್ಕ ಮಾಡ್ತದೆ ಕೊಡಪು ಅಂಚ ಕ್ರಮ ಬಚ್ಚಿಟ್ಟಿಗೆ ಮಂಚ ಉಂಡಿ ಬೆಳ್ಪವಣಿನ ಮಂಚ ಒಂಜಿ ಈತ್ ಕರ ಓಡೊಂದು ಒಂಜಿ ರಡ್ಡ್ ಕರ 4 ಕರ ಅಂದ್ರೆ ಬೈಪಾರ ಅವು ಒಂಜಿ ಈತ್ ಕರನ ಒಟ್ಟಿಗೆ ಬೈಪವನೆ ಅಂಚನೆ ಹೊಡತಿ ಒಂಜಿ ಪಾತ್ರ 4 ಪಾತ್ರ ಮಾಡ್ತಾ ಅಂದಂದ ಇತ್ತೆ ಏನ ದುಂಬುದ ವಿಡಿಯೋ ಹಿಡಿದುಲೆ ಈ ಹೋಮ ಕುಂಡ ಉಂಡತ ಐನೇನ ತೋಜ್ಪದೆ ಅಂಡಂದು ಇತ್ತೆ ಬೆಯ್ಯರೆ ದೀದ್ನಾಗಲ್ಲ ಅಕ್ಲೆ ಒಂಜಿ ತೋಜ್ಪದ ಅಂದತೆ ಅಂದಂದಿ ಅವು ತೋಜ್ಪಾಡತ್ತ ಅವು ಎಂಚ ಮಾಡ್ಬಿರಿ ಐನೆಂಚ ಬಿಪ್ಪನ್ನು ಅಡಿಗೆ ನಾವು ನಡೆದು ಕುಂತು ಬಿಡತ್ತಾಗಲಿಲ್ಲ ತೂಪಣಾಗಲಿಲ್ಲ ಒಂದು ಧೂಪ ಹೊತ್ತುನ ಪಾತ್ರಗಳು ಸರಿ ಒಂಜಿ ಹೋಯ್ತದ ಅಂದೆ ಇತ್ತೆ ಈ ಪಾದದ ಒಂಜಿ ಮಂತದರತ ಒಂದು ಇತ್ತೆ ಮಂತನ ಇದು ಉದ್ದೇಶದ ಆಯ್ತಾ
ಉದ್ದೇಶನ ಅಲ್ಲಿಗೆ ಇತ್ತೇನ ಚಿಕ್ಕಮ್ಮನ ಮಗಳಿಗೆ ಕಾರ್ ಬೇನೆ ಅಂಟದು ಮನ್ಸೀನೆ ಪಣ್ತೇನೆ ಅಲ್ಲಿ ಕಾರ್ ಬೇನೆ ಅನ್ನೋ ಕಮ್ಮಿ ಅನ್ನೋದನ್ನ ಬಜಕ್ಕುಡಿಯಲ್ಲಿ ದೇವಸ್ಥಾನಗೂ ಮಣ್ಣದ ಪಾದ ಪಾದ ಕೊರ್ಪು ಅಂಟದು ಆಗಲಿ ಪರಕ್ಕೆ ಬಂತೀರಿ ಅದಕ್ಕೆ ಮಣ್ಣದ ಮಾನ್ಸ ಕೊರ್ಪುಡಿ ಅಡಿ ಅಂಚ ಮಣ್ಣದ ಪಾದ ರಡ್ಡು ಅವು ರಡ್ಡು ಕಾರ್ತಾವಳು ಮನ್ಸೀನೆ ಅಂಚ ಅವು ಕೆಲವು ತಗಲಿ ಈ ನೆತ್ತ ಸೂರ್ಯ ದೇವಸ್ಥಾನ ಅಡಿಗೆ ಇಲ್ಲಿ ಮಂತ ಮಂಚು ಕೊಡ್ತೆ ಸ್ಲ್ಯಾಬ್ ತೆಲ್ಲಿದಾಗಲಿ ಪಂಡದು ಸ್ಲ್ಯಾಬ್ ಎಂಕಿ ಬಜಕೂಡ್ಲು ಇಂಚ ಪರಕ್ಕೆ ಪಂಪದೆ ಕೊರಿಯರ್ ಆಪುಂಡು ಎಂಕಿ ಗೊತ್ತು ಜಂಡ ಎಂಕಿ ಇಪ್ಪೇನೆ ಗೊತ್ತಾಯಿನೆ ಅಂದ ಅಡಿ ಮಣಕಳಿ ಅಂಚ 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 ದಿಗ ಚಿರ್ತಿ ಕೈಗೆ ತಿರ್ತೋನು ನಿಂತಿ ಅಂಚ ದಿನಂಚ ಮೆಂಚ ಬತ್ತು ಮೆಂಚದ ಇಂಚ ಬಂದು ಅವಳು ಅಂತ ದಿಗಾಡಿ ಅಡಿ ಅಂಚ ಕೈ ಅಂಚ ಕೊಳ್ಳ ತಿರ್ತಿ ಅಂಚ ನಾನೊಂದು ಇದು ಇಂಚ ಇಂಚ ಅಡಿ ನೀರು ನೀರು ಅಂಚ ತಲಬಿ ಅಂಚ ಐದು ಅಡಿ ಕಂಕಳೆ ಚಿಕ್ಕ ನೆಕ್ ನೋವು ಅಡಿಗೆ ನೋವು ಅಡಿ ಹೂ ಅಲ್ಪ ಆ ಗುಂಡಿ ಆಡಿ ಆಡಿದ್ವಿ ಆಯ್ತು ಅಂಚ ಅಂಚ ಇದು ಹುಡುಗ ಆಡಿದ್ದೆವು ಆಡಿ ನನಗಿದ್ದು ಆಡಿಗೆ ಅಂಚ ನೋವು ಇದೆವು ನೀವು ಇದು ಈ ಗುಂಡಿಗೆ ಕುಳ್ಳಿಬೇಕು ಅಂಚ ಆಡಿ ಐದು ಮಿತ್ತಿಲ್ಲ ಇದ್ದಿರೋದು ಅಡಿ అయితే మేలు గుడ్లు ಓ ಇದೆ ವಾಣಿನ ಬರಟೆ ಕಂಕನಾಡಿ ಇದೆ ಇದೆ ಕಂಡಕ್ಟ ಇದ್ದಾಳೆ ಕಿತ್ತಿಲ್ಲ ಅನ್ನಗಾಲಿಕ್ಕೆ ಅಂಚದಿರೋದು ಪನ್ನಿರ್ಬೋದು ಓಡು ಮಸಾಲೆ ನೆಟ್ಟು ಹೋಮ ಅಂತ ಪುದರ್ದ ಖಾರ ಉಂಡು ಖಾರ ಬುಡ್ಡಾರಿ ಒಂಜಿ ಪಾತ್ರ ಒಂಜಿ ನಮ್ಮನೆ ಬುಡ್ಡಾರಿ ಉಂಟು ಅಂದು ರೊಟ್ಟಿದ ಓಡು ಬಾವಡೆ ರೊಟ್ಟಿದೋಡು ಬಾಡೆ ನೆಸಾಲೆ ಪೂರ ನೆಸಾಲೆ ನನ್ಪುಣೆ ಮುಕ್ಕೊಂದು ಗಂಜಿ ತಗರ ಗಂಜಿದಂಡೆ ಇಲ್ಲಿಯ ಒಂಜಿ ಅರ್ಧ ಸೇರೋದು ಪುಣ ಒಂಜಿ ಸೇರೋದು ಪುಣ ಅವಕ್ಕೆ ಅಂಚ ಇಲ್ಲಿ ಮಳ್ಳೆ ಅರ್ಧ ಸೇರೋದಿಗೆ 1 ಕಿಲೋ ರಡ್ಡಿ ಲೆಕ್ಕ ಅಂಚ ಕರಕು ಒಂದು ಈ ದುಬ್ಬದ ಹೊಟ್ಟಲು ಧೂಪ ಮಾಗಿಲ್ಗಂತ ಧೂಪ ಹೊಡ್ಪತ್ತ ಇದೇನೆ ಪೂಜೆ ದಾಖಲ ಕೊಂಡು ಪೂಜೆರ ಪೂಜೆ ಮನ್ಪುನ ಅಡಿಗೆ ಪೂರ ಕೊಂಡು ಪೂಜೆ ಬಟನಾಗ್ಲು ಕೊಂಡು ಪೇರಿ ನೀನು ಒಂದು ನೆಟ್ಟದ ಚನ್ನ ಅಗ್ಲ ಅಂಚನಿ ಪುಗ್ಗೆ ಬಡಿರ ಮಾತ್ರ ಕೊಂಡ್ಕೊಂಡು ಬೇತದ ಚೀಲಂತ ಉಪಯೋಗ ಕೊಂಡು ಪೂಜೆ ಈ ಪಳ್ಳೈ ಅಂತ ಕೊಂಡು ಪೇರಿ ದೈತೆ ಹೋಗಿಂದ ಪಳ್ಳೈ ಗಂಡ ಮುಂಪುಡ ಪಳ್ಳೈ ಗದ್ದವು ಇತ್ತೆ ಮುಲ್ಪ ಉಂಡೋ ಪಳ್ಳೈ ಗದ್ದವು ಇತ್ತೆ ವಾಟರ್ ಕೊರಿಯರ್ನು ಅಂತವ್ರು ವಾಟರ್ ಕೊರಿಯರ್ನ ಇಜ್ಜಿನ ಮಾಡ್ತಾರೆ ಇಜ್ಜಿ ಮಾಡ್ತೀನಿ ಕಡೆ ಮಾಡ್ತಿದ್ದೆ ಪಳ್ಳೈ ಗದ್ದವು ಅಂಡ ದುಂಬು ಪುರ ಪುಡಿ ಜೋಕ್ಲೆ ಗಂಜಿ ಕೊರ್ಪುನ ಇನ್ನಿತ್ತೆಲ್ಲ ಕೊಡುಪೇರಿ ಗಂಜಿ ತರೆತ್ತದು ಕೊಡುಪೇರಿ ಹೋಯ್ತು ಮುಂಚೆ ಒಂಜಿ ರಡ್ಡಿ ಇತ್ತೀನಿ ಅವು ಮುಗಿಂದೆ ಅವು ಜೋಕ್ಲೆ ಗಂಜೇರೆ ತೋರಿಯರ ಇನ್ನೇದು ಮುಗುಡು ಉಂತೀನಿ ಮರ್ದದ ಮಾತೆ ರಿಪೇರ ನಡೆಸಿ ಒಂಜಿ ಗಿನ್ನಲ್ ತಲೆಗೆ ಇತ್ತಿನ ಮಂತು ಕೊರಂತೀನಿ ಈಗ ಅರೆಪ್ಪೇರೆ ತಿಪ್ಪಿಯದ ಅವು ಉಪ್ಪು ಉಣ್ಪುಣ ಅಂದಂದೆ ಪಳ್ಳೈಡ ಅರೆಪ್ಪುನೆ ತಿಪ್ಪಿಡತ ಅಂದಂದೆ ಅಂದ್ರೆ ಈ ಪಾತ್ರ ಒಯ್ಕಿತ್ತು ನಾವು ಅವು ಈ ಗೋಮೂತ್ರದ ಒಂದು ಗೋಶಾಲೆಗೆ ಗೋತ ನೆನ್ನೆ ಮೂತ್ರ ಜೆತ್ತದು ಐಟ್ ಆವಿ ಜಬ್ಬುದು ಅವು ನೆಕ್ ಮರ್ದಿಗೆ ಅಂತ ಕೊಡ್ಪೇರಿ ಬಾರಿ ಇದ್ದೆ ನೋಡಿದ್ವಿ ಗೋವರ್ಕ ದೆಪ್ಪೆರೆ ಬಡದು ಅಂತ ಅಂತ ನೆನ್ನೆ ಇಂಚ ದೀರ್ತು ನನ್ನ ಮೇಲಿಗೆ ಆವಿ ಬರ್ಪುನ ಅಂಚಿನಂಜಿ ಇಂದು
ಪಾತ್ರ ಬೇತೆ ಪಾತ್ರ ಉಂಡು ಐಕ್ ಮಿತ್ತು ನೀರು ಗುಟ್ಟಿಯರು ಉಂಡು ಅಡಿಕ್ ಕೊಂಚ ಪಾತ್ರ ಉಂಡು ಅಡಿಕೆ ಒಂದು ಈ ನನ್ನ ಕೂಟುದು ಐನೇ ಕೊದಿಪಾತು ಐನ ಮೇಲ್ಗೆ ಈ ಪಾತ್ರ ತೀರ್ತು ಐತ್ತು ಪರಪ ಮೇಲ್ಗೆ ನೀರ್ತ ಪಾತ್ರ ಉಂಡು ಐನ ಆವಿ ಐಕ್ ಬೂರ್ತು ಅವು ಮರ್ದಾತಿ ಬರ್ಪಣೆ ಫಸ್ಟಿಗೆ ಅಂಡ ಖಾಲಿ ಮೂತ್ರಣ ಪೂರ ಕರತವಳೈ ಕರತವಳೈ ದಿನ್ನೆ ಅವು ಇತ್ತು ಟೈಮ್ ಉಂಡು ಐನು ಕರೆಕ್ಟ್ ದಿಂಜಾತಿ ಪಿರ ಐನು ಬೆಚ್ಚ ಮಾಡ್ಬಿರು ಬೆಚ್ಚ ಮಾಡ್ತಾನಾಗ ಐನ ಆವಿ ಮರ್ದದ ರೂಪ ಬರ್ಪುಣು ಈ ನರಿನ ಕರದಾಯ ದೀಪುಣಿ ಈ ನೆಟ್ಟು ಕಣಕ್ಕದ್ದು ಇದಾಗಿ ಜಾಸ್ತಿ ಸೂ ಬರಪಣಿದು ಇಂಚೆ ಬೇಯ್ತೇನೆ ಅಂತಿಕೊಂಡೆ ಇದು ಪಜ್ಜಿ ತಿಕ್ಕೊಂಡೆ ನೆಕ್ಕೆ ಈ ಮೂರು ಸೂ ಇಂಚು ಬಿದ್ದ ಬರ್ಬಿದ್ದು ಐತಿ ಬೇಯ್ತೇನೆ ನಿಜ ಸುತ್ತೂಗ್ಲ ತೀರ್ಸಿ ಐದು ಪರಪ ಬೈ ಉಂಟು ಬೈ ಉಡ್ಕೊಂಡು ಉಂಟು ಇಂಚ ಬೈ ಗುರ್ತುದು ಮುಕ್ಕ ಐಕ ಮಣ್ಣು ಬುದ್ದಿರುಂಟು ಅಂಚ ಐಕ ಮಾಡೋದು ಇದು ನಾವು ಸೈಡು ಸೈಡ್ ಗೋಡಿ ಇಟ್ಟು ಚೆದಿ ನೋಡ್ತಾರೆ ಅವಂಡೆ ಹೆಚ್ಚದ ಹೆಚ್ಚಿಗೆ ಇಂಚು ಬರೀರಿ ಬರಂದು ಒಂದು ಹಡೆ ಅಂದು ಉಂಡ ಹಾಂ ಈ ರೀತಿ ಬೈಯಿಂದ ಹೊಲ್ತು ಬೈ ಇತ್ತು ಕಂಡ ಬೆಣ್ಣು ಅಂತ ಪುನಃ ಕಂಡದ ಬೈ ಮಾಡೋಡಿತ್ತು ಇತ್ತೆ ಕಂಚೆ ಬೈ ಕಂಚೆ ಬೈ ದುಪ್ಪುಡು ಅಂತ ಹೊರೊಬ್ಬ ಪಣಗ ಒಂದು 400-500 ರೂಪಾಯಿ ಬೈ ಬೋಡಬಹುದು ಈ ಇಂಥ ಬೈ ಪೌಡರ್ ಅಂತ ಈ ಬೈಯಿಂದ ಅಗತ್ಯ ಮೇಲೆ ಬೈ ಕುಡ್ತಾರೆ ಇತ್ತು ಬೈ ಅಗತ್ಯ ಮಣ್ಣಿಗೆ ಕ್ರಾಯ್ದು ತನ್ನೊಂದು ಹಾಂ ಕ್ರಾಯ್ದು ಬರ್ಸಲಾತನ ತೆಡ್ಡೆ ಸೌಂಡ್ ಅವೇಗೆ ಈ ಕಂತೆಗೆ 2800 ರೂಪಾಯಾ? ಕೆಸರು ಮಣ್ಣು ನಿಂತೆ ಅದಕ್ಕೆ ಪೂಜೆ ಇಲ್ಲ ಮನೆಯ ಕಣೋದು ಅಂತಂದು ಅವು ಫುಲ್ಲು ಕಣ್ಣ ಅದು ಅವು ಮಣ್ಣು ಕೆಸರು ಮಣ್ಣು ಬಾಂಡ ಲೈಟ್ ಭಾರಿ ಬರೋದು ಲೈಟ್ ಮಾಡೋದು ಮೆನು ಕೊಡ್ತಿಂತ ನೋಡ್ತೀವಿ ಸರಿ ಕಮ್ಮಿ ತಿನ್ನಲ್ಪ ಬೈ ಕಮ್ಮಿ ತಿನ್ನೋ ತಗೊಳ್ತಾರದು ಅವು ತಗೊಳ್ತಾರದು ಕೋಳಿಂಚ ಬುಟ್ಟು ಬರತ್ತಾ ಇದು ದಾಯ್ತಕ್ಕೆ ಇಂಚ ಬುಟ್ಟುನೆ ಅವು ಬುಟ್ಟುನೆ ನೆಕ್ ಈ ಬೈಕ್ ಇದು ಕಣ್ಣಿನ ಅಡಿ ಹೊಡ್ಕೊಡ್ಲು ಅವಂಡ ಬೈಕ್ ಕೊಟ್ಟು ಕೊಟ್ಟರೆ ಸರಿ ಕುಂಡು ಬಂದು ಬಿರ್ಕನ ಬೈಕ್ ನಾನಿತ್ತೆ ಮಣ್ಣು ಮಾಡಿದ ಬೂಜಿನಾಗ ಅವು ಮೇಲ್ಟೇ ನಿಂಚ ಸರಿ ತಿಕ್ಕೊಂಡು ಅದು ಗಟ್ಟಿದ ಮಣ್ಣಿನ ಬಜಿ ಬೆಚ್ಚದ ಮಣ್ಣೆಲ್ಲ ಒಂದು ಬೈ ಗಚ್ಚಿ ಗುಳ್ಳಿಯರೆ ಬೈ ಮಾಡ್ತಾ ಗುಳ್ಳಿಯರೆ ಅಂತ ಕಡ್ಡು ಕೈಟ Yang kau tidak
ಮಂಚ ಮಾರವ ಸೂಪ್ ಇದೇ ಬರಂದಲ್ಲ ಕಾಯಿನ ಮಾಡ್ತೀರಿ ಪುನದ ಮಣ್ಣು ಮುಚ್ಚಿದ ಬಂದ ಪೂರ ಯಾರು ಜಂಗ ಮಣಿ ನಮ್ಮ ಮಣ್ಣಿ ಚೂಳೆ ನಮ್ಮ ಎತ್ತು ಬಂಗಂಡಲ್ಲ ಹಚ್ಚೋಣ ತುರ್ತು ಇತ್ತೆ ಈ ಮಣ್ಣು ಇತ್ತೆ ನಿಕ್ಲು ಮೊಳಂಪು ಮಂತಾರದ ಇದು ನೆಕ್ಕಿಂದು ಪ್ರತ್ಯೇಕ ಮಣ್ಣು ಆತು ನಮ್ಮ ಈ ಸಾಮಾನ್ಯ ಮಣ್ಣನ್ನೇ ಮೊಳಂಪು ಮಂತಾನೆ ಮೊಳಂಪು ನಮ್ಮ ಕಂಟಕ್ಕೆ ಸರ್ಲಾಪುಂಡು ಅವ ಹತ್ರ ಪೊಯ್ಯಿ ಪೆರಗಿ ಅರಿ ಅರಿ ಇದು ನೈಸ್ ಮಣ್ಣು ನೈಸ್ ಮಣ್ಣು ಸೋಕಿಂತ ಪೂಜೆ ರಾಕು ಖಂಡದ ಮಣ್ಣು ಖಂಡದ ಕೆರೆತ್ತ ಕೆಸರಿ ಓಹೋ ಕೆರೆತ್ತಿ ಒಂದು ಅಂದಂದು ಕೆರೆತ ಕೆಸರು ಅಂದಂದು ಅಂಚಿನ ಮಣ್ಣಂಡ ಭಾರಿ ಖುಷಿ ಅದು ನಿನ್ನ ಮಣ್ಣು ಬುದ್ಧಿನ ಮೇಲೆ ಆಂಡಿಗೆ ಇದು ಅಂಬಿ ನೀರತೆ ಅಂದ್ ಹಾಂ ಹಾಂ ಅದಕ್ಕೆ ತಲಿಪೇರ್ನ ಸುದ್ದ ಇರವು ಓ ಬೊಕ ಆವೇದ ಗುಲಿನಂದ ಸುಲಭ ನಿಂತಾರ ಅಂದಂದು ಅಂಬಿ ನೀರು ತಲಿಪುನೆ ನನ್ನ ಕುರ್ದಿ ಅವು ಕುರ್ದಿದಲ್ತನ್ನ ಹಾಂ ಅಂಬಿ ನೀರಾಂಡ ಕುರ್ತಿയാണ് ನನ್ನ ಕಾಯಿರ್ತೀರ ಇದು ಕಾಯಿರದೇರೆ ಕಾಯಿರ್ತೀರ ಒಂದು ಲಾಸ್ಟ್ ಪಾಡುನೆ ಕಾಯಿರ್ತೀರ ಪಾಂಡ ಅವನು ಸಹಿತ ಕಡೆ ಪಂಡಿದ್ದೇನೆ ಹಾಂ ಹಾಂ ಅವ ಅಂತ ಒಂಜಿ ಕ್ರಮ ಮಾಡ್ತಂತೀವಿ ಹಾಂ ಹಿರಿಯಾಗ್ಲಿ ಮಾಡ್ತು ಅಜ್ಜ ಅಜ್ಜೆ ಕರ ಮಾಡ್ಬಿಡಾನೆ ಈ ರೀತಿ ಕರ ಆಯ್ತು ಮಾಡ್ತಾತಿ ಹಾಂ ಈ ರೀತಿ ನೆಕ್ಕು ನೀನು ಶುದ್ಧ ಮಾಡ್ತತಿ ಸ್ವಲ್ಪ ಲಾಸ್ಟಿಗೆ ಕಾಯ್ತ ತಪ್ಪು ಕಾಯಿರದ ಸಪ್ಪು ಮಾಡ್ತೀನಿ ನನ್ನ ಎಲ್ಲೆ ಹಾಂ ಅಂದು ಇತ್ತೆ ಮುಲ್ಪ ಸೂಪ್ ಉತ್ತದು ಅವ ಇತ್ತೆ ಅಡಿಕೆ ಹೋಯ್ತನ ಕಣಕ್ಕಿಗೆ ಸೂಪ್ ಹತ್ತುಂಡು ಸೂಪ್ ಹತ್ತದು ಬುಲ್ಪಾಣಾಗ ಫುಲ್ಲು ಬುಲ್ಪಾಣಗ ಬುಲ್ಪಾಣಗ ಹಾಂ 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 ಎಲ್ಲ ಬುಲ್ಪಾಣಗ ಅವು ಪೂರ ಕಡ ಅಡಿತಾ ಈ ಕಣಕ್ಕೆ ಪೂರ ಪೊತ್ತುದು ಹಿಂದೆ ಬೆಚ್ಚಾದ ಒಂದು ಅಂದು ಫುಲ್ ಮಿತ್ತಿಲಕ್ಕೊಂಡು ಸು ಕರಡ್ ಮಿತ್ತಿಲಕ್ಕೊಡು ತನಗ ಫುಲ್ ಬಿಯ್ಯು ಅಂತ ಬೇಯ್ಪುಣು ಹಾಂ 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 ಇಡೀ ಕಂಜಾಯನಕ ಬರ್ಬೋದು ಅದು ಪೊತ್ತು ಅಂತ ಅದೇರ ಬರ್ಬೋದು ಓಹೋ ಹಾಂ ಅಂದ ಎಲ್ಲ ಬಲ್ಪು ಎಂಜಾಯ್ ಮಾಡಿ ಹಾಂ ಬುಲ್ಪಾಣಗ ಪೂರ ಚಿಕ್ಕ ಪೊತ್ತುದಾದ ಚಿಕ್ಕದು ಪುಂಡು ಹ್ಞೂ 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 ದುಮ್ನನಿ ಬೈಯಾಗ ಸೂಪ್ ಆಡ್ದೇರು ಮಣದಲ್ಲಿ ಕಾಂಡಾಯನಾಗ ಪೊತ್ತುದು ಪೂರ ಕಣಕ್ಕೆ ಮಾತ ಪೊತ್ತುದು ತುಲೆ ಪುರ್ಲು ಬೇಯ್ತೀಂಡು ಇತ್ತಾಯಿನ ಒಂದೊಂದು ದಿತ್ತೊಂದುಲ್ಲ ಬೊನ್ಯದ ಹಿಡಿದು
ಮಣ್ಣು ಬೈ ಕಣಕ್ಕೆ ಪೂರ ಪೊತ್ತುದು ಫುಲ್ಲು ಕರ ಬೇಯ್ತದ ಆತಂದು. ಇಪ್ಪದಾನಾಗ ಆ ಕರತ್ತ ಸೌಂಡೇ ಬೇತೆ ತುಲೆ ನಿಕ್ಲೇಕೇನು ದುಪ್ಪಿತ್ತೆ ಪಣೀತ್ ಕರ ನರಿಂಡಲ ಅಯ್ನ ಸ್ವರ ಚೇಂಜ್ ಆಪುಂಡು ಇತ್ತೆ ತುಲೆ ನಿಕ್ಲ ಕರತ್ತ ಸೌಂಡ್ ಕೇಳಲೆ ಸರಿ ಗೊತ್ತಾಪುಂಡು. ಈ ಪಜ್ಜಿ ಕರ ಎಂಚೆತ್ತು ಇತ್ತೆ ಬೇಯ್ತಾನಾಗ ಎಂಚ ಉಂಡು ಇತ್ತೆ ನಂಗೆ ತೂನಾಗ ಗೊತ್ತಾಪುಂಡು ತುಲೆ ಫುಲ್ಲು ಗಟ್ಟಿ ಆತಂದು ಬೇಯ್ತದು. ಇದನ್ನ ಪಜ್ಜಿ ಖಾರನ ಒಂಜಿಗೆ ಇಟ್ಟದೇರ್ಪು ನಾವು ಭಾರಿ ಜಾಗ್ರತೆ ಆಡಾಪುಂಡು. ಇದನ್ನ ಹೊರ ಪೊಲಿಪ್ಪುನ ಚಾನ್ಸ್ ಎಲ್ಲ ಒಪ್ಪುಂಡು. ಬೇಯ್ತದನಗ ನಂಗೆ ಧೈರ್ಯ ದೇರ್ಪಿರಾಪುಂಡು ಖಾರನ ಗಟ್ಟಿ ಆದಿಪ್ಪುಂಡು ಖಾರ ತುಲೆ ಆ ರಡ್ಡು ಬಿಸಲೆ ಎಂಚ ಆತನ ತುಲೆ ಮಣ್ಣದ ಖಾರ ಆವಟಂಡ ಏತು ಬೇಲೆ ಉಂಡು ತುಯ್ಯರತ. ಸೊ ಫ್ರೆಂಡ್ಸ್, ವಿಡಿಯೋ ನೋಡಿದ್ರಲ್ವ, ನಿಮಗೆ ಹೇಗೆ ಅನಿಸಿದ್ದು ನನಗೆ ಕಮೆಂಟ್ ಮಾಡಿ ತಿಳಿಸಿ. ಹಾಗೆ ಇಷ್ಟ ಆದರೆ ಲೈಕ್ ಮಾಡಿ, ಶೇರ್ ಮಾಡಿ ಹಾಗೂ ಸಬ್ಸ್ಕ್ರೈಬ್ ಮಾಡಲು ಮರಿಬೇಡಿ. ಇನ್ನೊಂದು ಹೊಸ ಒಂದು ವಿಡಿಯೋದೊಂದಿಗೆ ನಿಮ್ಮ ಮುಂದೆ ಬರ್ತೇನೆ. ಅಲ್ಲಿ ತನಕ ನಮಸ್ಕಾರ.